ನಮಸ್ಕಾರ ಮಾತ ಅಣ್ಣನಕ್ಲೆ. ಬಾವುಟ ನಮ್ಮ ಭಾರತ ದೇಶದ ಬಾವುಟ ಕೇಸರಿ ಬಿಳಿ ಹಸಿರು ಗೊತ್ತುಂಡು ಮಾತೆರೆಗ್. ಅಂಚನೆ ನಮ್ಮ ಈ ಕರ್ನಾಟಕದ ಕನ್ನಡದ ಬಾವುಟ ಮಂಜಲ್ ಬೊಕ್ಕ ಕೆಂಪು ಅಂಚ ತೋಜುಂಡು. ಅಂಚನೆ ನಮ್ಮ ಈ ಒಂಜಿ ತುಳುತ ಬಾವುಟ ಎಂಚೊಪ್ಪು ಪಂದ್ ಕೆಲವರ ತುಳುತ ಬಾವುಟ ಮಲ್ಪೊಡು ಪಂದ್ ಐನ್ ಪ್ರಯತ್ನ ಮಲ್ಪುನಗ ಒಂಜಿ ತುಳುತ ಬಾವುಟ ಪಂದ್ ಒಂಜಿ ಮಲ್ತೇರು. ಅವನಿಕ್ಲೆ ಮಾತೆರೆಗ್ ಗೊತ್ತುಂಡು. ತಾ ತುಳುತ ಬಾವುಟಡ್ ರಡ್ಡ್ ಚಂದ್ರೆ ಉಂಡು, ಒಂಜಿ ಪುಣ್ಣಮದ ಚಂದ್ರೆ ಬೊಕ್ಕ ಒಂಜಿ ಅರ್ಧ ಚಂದ್ರೆ. ಅಂಚನೆ ಆ ಚಂದ್ರೆ ಬೊಕ್ಕ ಐತ ಬಣ್ಣ ಆ ಬಾವುಟ ಐತ ಇತಿಹಾಸ ದಾದ ಅವು ಎಂಚಿನೈಕ್ ಅಂಚ ಮಂತೇರು ಎಟ್ ರಡ್ಡ್ ಚಂದ್ರ ದಾದ ಐತ ಬಣ್ಣ ದಾದ ಅವು ಮಾತ ನಿಕ್ಲೆ ಗೊತ್ತುತ್ತುನಡ ನಿಕ್ಲೆ ಕಮೆಂಟ್ ಮಲ್ಪಲೆ. ಗೊತ್ತಿಜ್ಜಿನಂಡ ಐತ ಒಂಜಿ ಎಲ್ಯ ಇತಿಹಾಸನ್ ತೆರಿಯುನಂಚಿನ ಪ್ರಯತ್ನ ಈ ವಿಡಿಯೋಡು ಮಲ್ಪುಗ. ಅಂಚನ ಬಲೆ ವಿಡಿಯೋ ಶುರು ಮಲ್ಪುನೆಡ್ ದುಂಬು ಎನ್ನ ಚಾನಲ್ ನಿಕ್ಲೆ ಸುರು ತೂಪುನಾಂಡ ತಪ್ಪಂದೆ ಎನ್ನ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚನೆ ಅಂಚಿನ ಹಿಸ್ಟ್ರಿ ಇತಿಹಾಸಗಳು ಮಾತ ತುಳುತ ಇತಿಹಾಸ ತುಳುತ ಸಂಸ್ಕೃತಿನ ತೆರಿಯೊಡ್ನಾಂಡ ಅಂಚನೆ ಕೆಲವೊಂಜಿ ಎಲ್ಯ ಕುಸಲನ್ ಕೇನೊಡ್ನಾಂಡ ಎನ್ನ ಈ ಚಾನಲ್ ತಪ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಪನೊಂದು ಈ ವಿಡಿಯೋನ್ ಶುರು ಮನ್ಪುಗ. ಬಲೆ ಬೈ ಸುರುಕು ನಮ ತೂಪುನಂಡ ತುಳು ಭಾಷೆಗ್ ಬಾವುಟ ದಾಲ ಇಜ್ಜಾಂಡ್. ಬಾವುಟ ದಾಯ ಬೋಡಾಯಿನ್ ಬಾವುಟ ಬೋಡುನಂಡ ಒಂಜಿ ನಮ್ಮ ಐತ ಸಂಸ್ಕೃತಿನ್ ತೋಜಿಪಾಯರೆ ಒಂಜಿ ಬೊಕೊಂಜಿ ಬಾವುಟ ಪಂಡ ನಮಕ್ ಗುರ್ತ ನಮ್ಮ ಐತ ತುಳು ಲ್ಯಾಂಗ್ವೇಜ್ ಭಾಷೆ ಅಂಡ ಐತ ಒಂಜಿ ಗುರ್ತ ಎಂಕ್ಲು ತುಳುವೆರ್ ಪಂಡ ಒಂಜಿ ಗುರ್ತ ತಿಕ್ಕೆರೆಗೋಸ್ಕರ ಐಡೆಂಟಿಫೈ ಪಂದ್ ಈ ಬಾವುಟ ಮನ್ಪೆರ್. ಕನ್ನಡಗ್ ಹಿಂದಿಗ್ ಇಂಗ್ಲೀಷ್ ಮಾತೆಗ್ಲ ಬಾವುಟಗ್ಲ ಒಂಜಿ ಉಂಡು, ಮಲಯಾಳಂ ಮಾತೆಗ್ಲ ಉಂಡು ಬಾವುಟ. ನಮ್ಮ ತುಳುಕು ದಾನೆ ಬಾವುಟ ಇಜ್ಜಿ ಪಂದ್ ತೂನಗ ಐನೊಂಜಿ ಬಾವುಟ ಮನ್ಪೊಡು. ನಮ್ಮಲ ಈ ಪ್ರದೇಶ ತುಳುನಾಡು ಪಂಡ ಈ ಪ್ರದೇಶಡ್ ನಮ್ಮ ಒಂಜಿ ಬಾವುಟನ್ ಧ್ವಜಾರೋಹಣ ಮತ ಮಂತುದು ಸಂತೋಷ ಪಡೋಡು. ಧ್ವಜಾರೋಹಣ ಮಂತ ನಮ್ಮ ಗುರ್ತನ್ ಒರಿತೊನೊಡು ಪಂಡ ಉದ್ದೇಶಡ್ ಈ ಬಾವುಟನ್ ಮಂತೇರು. ಐತೆ ಇತಿಹಾಸ ಪಂಡ ಈ ಬಾವುಟ ಸಂಘಟನೆ ಸಂಘಟನೆ ಮಾತ ಸೇರ್ದು ಮಂತ್ ನಡೆದಾದು ಅವು ಇಂಡಿವಿಜುವಲ್ ಈ ಜನ ಫೌಂಡ್ ಮಂತನ್ ಪಂದ್ ಈ ಜನ ಫೌಂಡರ್ ಐತ ಮಂತಿನಾರ್ ಪಂದ್ ದಾಲ ಇಜ್ಜಿ ಮಾತ ಸಂಘಟನೆ ಆ ಬಾವುಟನ್ ಮಂತುದೇರು. ಆ ಬಾವುಟನ್ ನಿಕ್ಲೆ ತೂಪುನಾಂಡ ದುಂಬು ಮತ ಧ್ವಜಾರೋಹಣದ ಟೈಮುಡು ಪಂಡ ನಮ್ಮ ಕನ್ನಡ ರಾಜ್ಯೋತ್ಸವ ಉಂಡತ ಆ ಟೈಮುಡು ಕನ್ನಡ ಧ್ವಜನೆ ಮಂತೊಂತೇರು. ಐತೊಟ್ಟಿಗೆ ಹಿಂದೇನ್ಲ ರಾಪ ಒಂದಿತ್ತೇರು ಮಿತ್ತು ಈ ತುಳುತ ಧ್ವಜನ್. ತುಳುತ ಧ್ವಜ ಎಂಚ ಬತ್ತನ್ ಪಂಡ ನಮ್ಮ ಈ ಭಕ್ತಿದ ಸಂದರ್ಭ ನಮ್ಮ ಈ ಕೋಲಾದು ಪುಣ್ಯಮಾದು ಆ ಸಮಯಡು ಒಂಜಿ ಭಕ್ತಿಯ ಸಂಕೇತದ ಒಂಜಿ ಬಾವುಟಲೇನು ಪತ್ತೊಂದು ಪೋಪೀರು ಧ್ವಜನ್. ಆ ಧ್ವಜನೆ ನವೀಕರಣ ಮಂತು ಒಂಚೂರು ಸೋಕು ಮಂತುದು ಈ ಬಾವುಟನ್ ಮಂತೇರು. ಐಟ್ ಮೆರೂನ್ ಕಲರ್ ಕೆಂಪುಲತ್ತು ಇಂದುಲತ್ತು ಒಂಜಿ ಮೆರೂನ್ ಕಲರ್ದ ಬಾವುಟ. ಐಟ್ ರಡ್ಡ್ ತಿಂಗೊಲು ಒಂಜಿ ಫುಲ್ಲು ಚಂದ್ರ ಅರ್ಧ ಚಂದ್ರ ಬೊಕ ಒಂಜಿ ಇಡೀ ಚಂದ್ರ ಪುಣ್ಣಮೆದ ಚಂದ್ರೆ ಅಂಚ ರಡ್ಡ್ ಉಂಡು. ಈ ಮೆರೂನ್ ಕಲರ್ ದಾದ ಅಪಂಡ ಮೆರೂನ್ ಕಲರ್ ಬೇತೆ ಬೊಲ್ದು ಮತ ಪನ್ಪೆರ್ ಐಜ ಪಂದ್ ಕೇನೊಡು. ಮೆರೂನ್ ಕಲರ್ ಒಂಜಿ ಇತಿಹಾಸ ಉಂಡು ದಾದ ಪಂಡ ಅವೇ ಮೈನ್ ಆಯಿನಂಚಿನ ಇತಿಹಾಸ ಇಟ್ಟು ಆ ಬಾವುಟ ತುಳುಟು. ಮೆರೂನ್ ಕಲರ್ ನಮ್ಮ ನಮ್ಮ ಮಾತೆರ್ಲ ತೂದುಪ್ಪುನಂಚಿತ್ತಿನ ನಮ್ಮ ಪೂಜೆ ಸಂಸ್ಕೃತಿ ನಡಪವನ್ನು ಬರ್ಪುನಂಚಿತ್ತಿನ ಒಂಜಿ ಪೂತ ಬಣ್ಣವು. ವಾ ಪೂ ಪಂಡ ಅವೇ ಈ ಕೇಪುಳ ಪೂ. ನಿಕ್ಲೆ ಗೊತ್ತು ತುಳುವೆರಾಯಿನಕ್ಲೆ ಕೇಪುಳ ಪೂತ ಬಗ್ಗೆ ಮಾತೆರ್ಗ್ಲ ಗೊತ್ತುಂಡು. ಈ ಕೇಪುಳ ಪೂತ ಬಣ್ಣ ಅವೇ ಕಲರ್ ಮೆರೂನ್ ಕಲರ್ ಕೆಂಪುಲ ತೊಂಜಿ ಪಿಂಕ್ ಲತ್ ಮೆರೂನ್ ಕಲರ್ದ ಬಣ್ಣ. ಆ ಬಣ್ಣನ್ ಆ ಬಾವುಟಡ್ ಪಾಡಿಯೆರ್. ದಾಯೆ ಪಂಡ ಸಂಸ್ಕೃತಿದ ಗುರ್ತವು ತುಳುನಾಡದ ಸಂಸ್ಕೃತಿದ ಗುರ್ತ ಆ ಮೆರೂನ್ ಬಣ್ಣ. ಅಪಂಡ ಈ ರಡ್ಡ್ ಚಂದ್ರೆ ದಾದ ಒಂಜಿ ಅರ್ಧ ಚಂದ್ರಲ ಬೊಕ ಒಂಜಿ ಫುಲ್ ಚಂದ್ರಲ ಅವು ದಾದ ಪಂದ್ ತೂಪುನಾಂಡ ಚಂದ್ರಲ್ ಮುಖ್ಯವಾಯಿನಂಚಿತ್ತಿನ ವಿಷಯ ಸಂಸ್ಕೃತಿದ ಒಂಜಿ ಸೂಚನೆ. ಪುಣ್ಣಮೆ ಬೊಕ ಅಮಾಸೆ ಸಂಸ್ಕೃತಿದ ವಿಷಯ. ನಮ್ಮ ಈ ತುಳುನಾಡು ಸಂಸ್ಕೃತಿದ ನಾಡು. ಅಂಚೆ ನಡೆದಾದ ಈ ಬೊಲ್ದು ರಡ್ಡ್ ಚಂದ್ರಲೆನ್ ಆ ಬಾವುಟಡ್ ಪಾಡಿಯೆರ್. ಒಂಜಿ ಅರ್ಧ ಚಂದ್ರೆ ಬೊಕ ಒಂಜಿ ಫುಲ್ ಚಂದ್ರೆ. ಈ ರಡ್ಡಲ ನಮ್ಮ ಈ ತುಳುನಾಡ ಸಂಸ್ಕೃತಿದ ಮೆರುಗುನ್ ತೋಜಿಪಾವುಂಡು ಪಂದ್ ಆ ರಡ್ಡ್ ಚಂದ್ರನ್ ಪಾಡಿಯೆರ್. ಅಂಚ ಐತ ಹಿಸ್ಟ್ರಿ ಐತ ಬಣ್ಣದ ಬಗ್ಗೆ ನಿಕ್ಲೆ ಗೊತ್ತಾಂಡ್. ಈ ಬಾವುಟನ್ ಹೆಚ್ಚಿನ ಅಂಶ ಇತ್ತ ಮಾತ ಐಕ ನವೀಕರಣ ಮನ್ಪೊಡು ಪಂದ್ ಸರಕಾರದ ನೆಟ್ಟು ಪೋವೊಂದುಲ್ಲೆರ್ ಹೋರಾಟ ಮಂತೊಂದುಲ್ಲೆರ್. ಈ ಬಾವುಟ ಒಂಜಿ ನವೀಕರಣ ಬೋಡು ಐಕೊಂಜಿ ಬಾವುಟ ಪಂದ್ ಉಂಡು ಪಂದ್ ಅಂಚಿತ್ತಿನ ಒಂಜಿ ಗುರ್ತ ಬೋಡು ಪಂದ್ ಇತ್ತೆ ಅವು ಸರಿ ಇಜ್ಜಿ ಅವು ನನ ಆವೊಂದುಂಡಾತೆ ತಂದೆ ಹೋರಾಟ ಮಂತೊಂದುಲ್ಲೆರ್. ನನ ಐಕ್ ನವೀಕರಣ ಆಪುಂಡು ಪನ್ಪೆರ್. ಈ ಬಾವುಟ ಇತ್ತೆ ಕನ್ನಡ ರಾಜ್ಯೋತ್ಸವ ಸಮಯಡೇ ನೇಲ್ನ ರಾಪಾವೆರ್. ನನ ದುಂಬಗ್ ಈ ತುಳು ರಾಜ್ಯೋತ್ಸವ ಮಂತ್ನಂಚಿತ್ತಿನ ಟೈಮ್ಲ ಬರು ತುಳುತ್ತ ಬಗ್ಗೆ ಸಂಸ್ಕೃತಿ ಆಚಾರ ವಿಚಾರದೊಂಜಿ ದಿನ ಬರು. ಆ ದಿನ ತಾನೆ ನಮ್ಮ ಧ್ವಜಾರೋಹಣ ಮನ್ಪೊಡು ಪನ್ಪುನಂಚಿತ್ತಿನ ದಿನ ಬರು. ಅಂಚಿತ್ತಿನ ದಿನ ಬರೊಡುಂದುಗೋಸ್ಕರನೇ ಜನ ನಮ್ಮ ಮಾತ ತುಳುವೆರ್ ಹೋರಾಟ ಮಂತೊಂದುಲ್ಲೆರ್. ಅಂಚನೆ ಅಣ್ಣನಕ್ಲೆ ಮಾತ ಗೊತ್ತಾಂಡಿ ಬಾವುಟ ಪಂಡ ದಾದ ಈ ಬಾವುಟದ ಬಗ್ಗೆ ಐಟ್ ರಡ್ಡ್ ಚಂದ್ರ ಬೊಕ ಬಣ್ಣ ಇಂಚಿನ ಪಂದ್ ನಿಕ್ಲೆ ಒಂಚೂರು ಎಲ್ಯ ವಿಷಯ ಗೊತ್ತಾಂಡ್. ಉಂದು ಅತ್ತಂದೆ ನಿಕ್ಲೆ ನೆಡ್ದೆಚ್ಚ ಎಂಕ್ ಗೊತ್ತುಂಡು ಪಂದ್ ಏರೆಗಾಂಡ್ಲ ಗೊತ್ತಿತ್ತಿನಡ ತಿರ್ತ ಗೊತ್ತಿತ್ತಿನ ತಿರ್ತುಡು ಕಮೆಂಟ್ ಮಲ್ಪುಲೆ. ಯಾನ್ ಐಡ್ದೆಚ್ಚ ಗೊತ್ತುಂಡು ಪಂದ್ ತಿರ್ತು ಕಮೆಂಟ್ ಮಲ್ಪುಲೆ. ಅವು ಅಂದನಂಡ ಐಕ್ ವೈಜ್ಞಾನಿಕ ಸಂಶೋಧನೆ ದಾದಲ ಮಂತಿತ್ತೇರ್ನಾಂಡ ಆ ಐತ ಬಗ್ಗೆ ಒಂಜಿ ವಿವರಣೆ ಕೊರ್ಪುನಂಚಿನ ಪ್ರಯತ್ನ ಇಂದುವೆ ಚಾನಲ್ ನಿಕ್ಲೆ ನೆಕ್ಸ್ಟ್ ವಿಡಿಯೋ ಯಾನ್ ಪನ್ಪೆ. ಅಂಚನೆ ವಿಡಿಯೋ ತೂತಾರು ಮಾತೆರ್ಲ ತಪ್ಪಂದೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಅಂಚನೆ ಶೇರ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಪನೊಂದು ಮಾತೆ ತುಳುನಾಡ್ದಕ್ಲೆ ಸೊಲ್ಮೆಲು. ಜೈ ತುಳುನಾಡು.